ವರ ಗೌತಮ್ ಅಣ್ಣಗ ಜೋರಾಯಿನ ಚಪ್ಪಾಳೆನ್ ಕೊರ್ಲೆ ತುಕ ಸೇರ್ದಿನ ಮಾತ ಬಿಂದೇರ್ ನಕಲ್. ಹಾಗೆ ಗೌತಮ್ ಅಣ್ಣ ಒಂಜಿ ವಿಶೇಷ ಉಂಡು ಕಾಳಿಚರಣ್ ಟೀಮ್ ನಾನ್ ಸ್ಟಾಪ್ ಆದ ನಲಿಪನ ಒಂಜಿ ಪಿಲಿ ಆತ ತಂದ ಟ್ಯಾಬ್ಲೋಡು ಸುರೂಟ್ ಉಂತುನ ಪಿಲಿ ಏರ್ಕೆಂಡವು ಗೌತಮ ಅಂಚಾದ ಬೊಕ್ಕ ಆರ್ ಗರುಡ ಗಮನ ಫಿಲ್ಮ್ ಆಕ್ಟ್ ಮಾಡ್ತಿರ್ತೀರಿ ದುಂಬಲೆ ನಮ್ಮ ಇಲ್ಲಿಲ್ಲ ಜೋಕ್ಲೆ ನೀರು ನಲಿಪೋಡ್ ನಡುಟು ಉಂತದು. ಎಸ್ ಗೌತಮ್ ಅಣ್ಣಗು ಮೋಖ್ಯದ ಸ್ವಾಗತ. ಪಿಲಿ ಪರ್ಬ 2023 ವೇದಿಕೆಡು ಓಕೆ ನಮ್ಮ ಜೈ ಹಿಂದದ ತಾಸದಕ್ಕೂ ರೆಡಿ ಇಲ್ಲೇರ ಓಕೆ ಮಾತೆಲ್ಲ ರೆಡಿಯಾ ಓಕೆ ನಮ್ಮ ಕಿನ್ನಿ ಪಿಲಿ ಬಕ್ಕ ಅಪ್ಪೆ ಪಿಲಿ ಒಟ್ಟ ಆತನ ಎಂಚ ನಲಿಪನ ಶುರು ಮಲ್ಪುಗೋಣ ಹಾಗೆ ಅಂಚ ಅದು ಇತ್ತು ನಮ್ಮ ಕಿನ್ನಿ ಪಿಲಿ ಬಕ್ಕ ಅಪ್ಪೆ ಪಿಲಿ ನಲಿಪವನ ಅನ್ಸುತ್ತಿನ ಪೊರ್ತು ತಾಸದಾರ್ಲ ರೆಡಿ ಇಲ್ಲೇರ ರೆಡಿ 1 2 3 ಸ್ಟಾರ್ಟ್. ಓಕೆ ಮಾತೆಲ್ಲ ದಾಟಿ ಬಿಡ್ಲೆ ದಾಟೆ ನಿತೇಶ್ ಇಲ್ಲೊಂದು ರಡ್ಡು ಸ್ಟೆಪ್ ಮಾಡ್ಲಿ ಇಲ್ಲೊಂದು ರಡ್ಡು ಸ್ಟೆಪ್ ಮಾಡ್ಲಿ ಜೋರಾದ ಕೈತಾಟಿ ಕೊರ್ಲೆ ಕ್ಲಾಪ್ ಕೊರ್ಲೆ 1 2 1 2 ತಾಸದ ಒಟ್ಟಿಗೆ ನಿಕಲ ಚಪ್ಪಾಳೆಲ್ಲ ಕುಡ್ಲಪ್ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2023 ವೇದಿಕೆಡ ನಮ್ಮ ಕರಾವಳಿ ಕರ್ನಾಟಕದ ಕಿನ್ನಿ ಪಿಲಿಕುಲು ಓಕೆ ಅಪ್ಪೆ ಪಿಲಿ ನೆಲಪಂತುಲೆ ನಮ್ಮ ಗೌತಮ್ ನೆಲಪೆ ರಂಜ ನೆಲಪಡು ಮಾಸ್ಟರ್ಲ ಅಪ್ಪೆ ಪಿಲಿ ನೆಲಪುಲೆ ನಿತೇಶ್ ಸೊಲ್ಮೆಲು ಗೌತಮರಿಗೆ ಅಂಚನೆ